ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31-3-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ತಮ್ಮ ಸ್ವಭಾವನು ಮಸ್ತ್ ಮಧುರವಾದ ಮಲ್ತೊನ್ಲೆ. ಮರೆತ್ತಲ ಸಹ ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ. ಕಠಿಣವೈನ ಶಬ್ದನು ಪನ್ರೆ ಬಲ್ಲಿ. ಕೋಪ ಮಲ್ಪುನಿ ನೆರ್ಪುನಿ ಇಂದು ಮಾತ ದುಃಖ ಕೊರ್ಪುನಾದುಂಡು. ಪ್ರಶ್ನೆ: ಮಾಯೆ ವಾ ರೂಪೊಡು ಜೋಕುಲ್ನ ಪರೀಕ್ಷೆನು ದೆತ್ತೊನುಂಡು? ಆ ಪರೀಕ್ಷೆಡ್ ಅಢೋಲ ಏರೊಪ್ಪೆ ಅಢೋಲ ಆದುಪ್ಪೊಡಂಡ ವಿಧಿದಾದಾದುಂಡು. ಉತ್ತರ: ಮುಖ್ಯವಾಯಿನ ಪರೀಕ್ಷೆ ಕಾಮ ಬೊಕ್ಕ ಕ್ರೋಧದ ರೂಪೊಡು ಬರ್ಪುಂಡು. ಇಂದು ರಡ್ಡೆನ್ಲ ಬುಡಿಯರೆ ಮಸ್ತ್ ಪರಿಶ್ರಮ ಆಪುಂಡು. ಕೋಪದ ಭೂತ ಗಲಿಗೆ ಗಲಿಗೆಲ ಬಾಕಿಲ್ನು ಓಪನ್ ಮಲ್ಪುಂಡು ಪಂಡ ಕೋಪ ಗಲಿಗೆ ಗಲಿಗೆಲ ಬರೊಂದುಪ್ಪುಂಡು. ಮೊಕುಲು ಒಲ್ಪಲ ಬೌ ಬೌ ಪಂದ್ ಪನ್ಪುಜೆರೆ ಪಂದ್ ತೂವೊಂದುಪ್ಪುಂಡು ಮಾಯೆ. ಮಸ್ತ್ ಪ್ರಕಾರದ ಬಿರುಗಾಳಿಲು ದೀಪೊನು ತೆಕ್ಕದ್ ತೆಕ್ಕಯರೆ ಪ್ರಯತ್ನ ಮಲ್ಪುಂಡು. ಈ ಪರೀಕ್ಷೆಡ್ ಅಡೋಲಾದುಪ್ಪೆರೆ ಒರಿ ಸರ್ವಶಕ್ತಿವಂತ ಬಾಬನ ಜೊತೆ ಯೋಗನ್ ದಿವೊಡಾಪುಂಡು. ಉಲೈಗ್ ಕುಶಿತ ವಾದ್ಯೊಲು ಮೊಳಗೊಂದುಪ್ಪೊಡು. ಜ್ಞಾನ ಬೊಕ್ಕ ಯೋಗ ಬಲನೆ ಈ ಪರೀಕ್ಷೆರ್ದ್ ತೇರ್ಗಡೆ ಮಲ್ಪವುಂಡು. ಗೀತೆ: ನಿರ್ಬಲನ ಯುದ್ಧ ಬಲಶಾಲಿನ ಜೊತೆ. ಓಂ ಶಾಂತಿ. ಜೋಕುಲು ತೆರಿಯೊಂದರು ಬೊಕ್ಕ ಬಾಬಲ ಸಹ ತೆರಿಪವೆರು. ಜೋಕುಲೆ ನಿಕುಲು ಪಾರಲೌಕಿಕ ಬಾಬನ ಕೈತಲು ಬೈದರು. ಬೊಕ್ಕ ಮಾತೆರ್ಲ ಲೌಕಿಕ ಅಪ್ಪ ಆದುಲ್ಲೆರು. ಮುಲ್ಪ ಮಾತೆರ್ನಲ ಅಸುರಿ ಬುದ್ಧಿಯಾದುಂಡು. ಸತ್ಯಗೊಟ್ಟು ದೈವಿ ಬುದ್ಧಿ ಉಪ್ಪುಂಡು. ಅಸುರಿ ಬುದ್ಧಿದ ಬೊಕ್ಕ ಅವಶ್ಯವಾದ ದೈವಿ ಬುದ್ಧಿ ಆದುಪ್ಪುಂಡು. ಅಸುರಿ ಬೊಕ್ಕ ದೈವಿ, ಪತಿತ ಬೊಕ್ಕ ಪಾವನ ಇಂದೆಟ್ ಮಸ್ತ್ ಅಂತರ ಉಂಡು. ನಿಕುಲು ಜೋಕುಲಿಗೆ ತೆರಿದುಂಡು ಎಂಕುಲು ಪಾವನಾದುಲ್ಲ. ಐರ್ದು ಬೊಕ್ಕ ರಾವಣೆ ಪತಿತಾದು ಮಲ್ತದೆ. ಇತ್ತೆ ಬಾಬನ ಮುಖಾಂತರ ಕೂಡ ಎಂಕುಲು ಪಾವನ ಪ್ರಪಂಚದ ಪಂಡ 21 ಜನ್ಮಗೋಸ್ಕರ ರಾಜ್ಯ ಭಾಗ್ಯದ ಆಸ್ತಿನ ದೆತೊನೊಂದುಲ್ಲ. ಏಪ ಬಾಬಾ ಜೋಕುಲಿಗೆ ತೆರಿಪೇರೋ ಆಪಗ ಜೋಕುಲು ನೆನಪು ಮಲ್ತೊನೇರು. ಐದು ಬೊಕ್ಕ ಮರೆತು ಹೋಪೇರು. ವಾ ಪಾತೆರ ನೆನಪುಪ್ಪುಂಡೋ ಐನು ಬೇತೆಕ್ಲಿಗೆ ತೆರಿಪೇರೆಗೋಸ್ಕರ ಮನಸ್ಸು ಹಾತೊರೆಯೊಂದುಪ್ಪುಂಡು. ಪಂಡ ಪನೊಡು ಪನೊಡು ಪಂದು ಮನಸ್ಸು ಪಣೊಂದುಪ್ಪುಂಡು. ನೆನಪಿಜ್ಜಿಂದ ಬೇತೆಕ್ಲಿಗೆ ತೆರಿಪೇರೆ ಮನಸ್ಸಾದುಪ್ಪುಜಿ. ಐದು ಬೊಕ್ಕ ಆ ಕುಶಿಲ ಉಪ್ಪುಜಿ. ಮೋನೆ ಬಾಡಿ ಲೆಕ್ಕ ತೋಜುದು ಬರ್ಪುಂಡು. ಇತ್ತೆ ನಿಕಲೆ ಗೊತ್ತುಂಡು ಎಂಕುಲು ಕಲೆಯಿನ್ನ ಸತ್ಯುಗತ ರಾಜ್ಯಭಾಗ್ಯನು ಕೂಡ ಪಡೆಯೊಂದುಲ್ಲ. ವಾ ರಾಜ್ಯನು ಕೃಷ್ಣನೆರದು ಕಲೆಯೊಂದಿತ್ತ ಐನು ಪಡೆಯೊಂದುಲ್ಲ. ಅಂಡ ಮಾಯೆ ಎಂಕಲ್ನ ರಾಜ್ಯನು ದೆತ್ತೊಂದುಂಡು. ಇಂದು ಏರೆಗ್ಲ ತೆರಿಯೊಂದಿಜಿ. ಹಠರ್ದು ಉಪವಾಸ ಸತ್ಯಾಗ್ರಹ ಇಂದೇನು ಪೂರ ಮಲ್ತದು ಕೃಷ್ಣನೆರ್ದು ರಾಜ್ಯನು ಪಡೆದ ಮೂಲಂತೂ ಆ ಪಾತೆರ ಇಜ್ಜಿ. ನಿಖಲ್ನ ಮನಸ್ಸುಡುಂಡು ಇಂಕುಲು 5000 ವರ್ಷದ ಪಿರೋದ ಲೆಕ್ಕನೆ ರಾಜ್ಯಭಾಗ್ಯನು ಬಾಬರ್ದು ಶ್ರೀಮತದ ಅನುಸಾರ ನಡಪು ನೆರೆದವರ ಕುಡ ಪ್ರಾಪ್ತಿ ಮಲ್ತೊನು. ಇಂದೆಟ್ ಅಸ್ತ್ರ ಶಸ್ತ್ರಗಳನ್ನು ಚಲಾವಣೆ ಮಲ್ಪನ ಮತನು ಕೊರ್ಪುಜೇರು. ಬಾಬಾ ದಿರಿಪೇರು ಜೋಕುಲೆ ಸ್ವೀಟ್ ಟೆಂಪರ್ ಆದು ಮಸ್ತ್ ಮಧುರಾದು ಪೋಡು. ಸತ್ಯಗೊಟ್ಟು ಪೆತ್ತಲ ಪಿಲಿಲ ಒಂಜೇ ಕಡೆ ಜೊತೆಟು ನೀರು ಪರಂದುಪ್ಪುಂಡು. ಪರಸ್ಪರ ಪ್ರೀತಿ ಇತ್ತು ದುಃಖದ ಲಡಾಯಿ ಪೂಜಿ. ಮುಲ್ಪ ದುಃಖದ ಲಡಾಯಿ ಮಸ್ತ್ ನಡತೊಂದುಂಡು. ಕಾಮಕಟಾರಿನ ನರಪವನಲ ಸಹ ದುಃಖದ ಲಡಾಯಿ ಆದುಂಡು. ಎರೆಗಾಂಡಲ ಬರ್ಚಾಂದಿನ ಕಠಿಣವೈನ ಶಬ್ದನು ಪನ್ಪುನಿ ಅತಂಡ ಕೇನುನಿ ಕೋಪ ಮಲ್ಪುನಿ ನೆರ್ಪುನಿ ಸಹ ದುಃಖನು ಕೊರ್ಪುನಾದುಂಡು. ಆಯ್ನೆರ್ದವರ ಬಾಬಾ ತೆರಿಪೆಯರು ಜೋಕುಲೆ ಎರೆಗ್ಲ ದುಃಖನು ಕೊರ್ರ ಬಲ್ಲಿ. ನಿಖಲ ಸ್ವಭಾವನು ಮಸ್ತ್ ಮಧುರ ಮಲ್ತೊನಡಾಪುನು. ಮರೆತ್ತುಲ ಇಂಚಿನ ದುಃಖ ಕೊರ್ಪುನ ಕೆಲಸ ಮಲ್ಪೆರೆ ಬಲ್ಲಿ. ಶ್ರೀಕೃಷ್ಣನ ಬಗ್ಗೆ ರಾಣಿಯರನ್ನು ಗಿಡತೊಂದು ಪೋಯಿ ಪಂದು ಪನ್ಪೇರು. ಬೊಕ್ಕ ಸುಖ ಕೊರ್ರೆಗೋಸ್ಕರ ಗಿಡತೊಂದು ಪೋಯಿ ಪಂದು ಪನ್ಪೇರು. ಇತ್ತೆ ನಿಕುಲು ತೆರಿಯೊಂದರು ಇಂದು ಕೃಷ್ಣನ ಪಾತೆರತ್ತು. ಭಾಗವತ ಅಂಚನೆ ಗೀತೆದ ಜೊತೆ ಮಹಾಭಾರತ ಯುದ್ಧದ ಸಂಬಂಧ ಉಂಡು. ಇತ್ತೆ ಅವೇ ಸಂಗಮೈಕವಾದುಂಡು. ಕೃಷ್ಣನ ಪುದರಂತು ಇಜ್ಜಿ ರಾಜಧಾನಿಲ ಸತ್ಯುಗೊಟ್ಟುಪ್ಪುಂಡು. ಕೃಷ್ಣನು ಪತಿತೆರನು ಪಾವನ ಮಲ್ಪೆರೆಗೋಸ್ಕರ ಏಪಲ ರಕ್ಷಾಬಂಧನನು ಕಟ್ಟಿಜೆ. ಇಂದು ಪತಿತೆರನು ಪಾವನಾದ ಮಲ್ಪನ ಉತ್ಸಾಹವಾದುಂಡು. ಐನೆರ್ದವರ ಪತಿತ ಪಾವನ ಪರಮಾತ್ಮನ ಹೊರತು ಶ್ರೀಕೃಷ್ಣತ್. ಶ್ರೀಕೃಷ್ಣನ ಜನ್ಮ ಅಂತೂ ಸತ್ಯಗುಡಾಪುಂಡು. ಅಲ್ಪ ಕಂಸ, ರಾವಣ, ಶೂರ್ಪನಖಿ ಇಂಚಿನಕುಲು ಸಾಧ್ಯ ಇಜ್ಜಿ. ಈ ಸಮಯಡು ಅಸುರಿ ಸಂಪ್ರದಾಯದಕುಲಾದುಲ್ಲೆರು ಇಂದು ಮಾತ ಪಾತೆರೊನು ನಿಕುಲು ಇತ್ತೇನೆ ತೆರಿಯೊಂದರು. ನಿಕುಲ ಬುದ್ಧಿಡುಂಡು ಎಂಕುಲು ಬೇಹದ್ದ ಬಾಬರ್ದು ಮಸ್ತ್ ಸರಿ ರಾಜಯೋಗನು ಕಲ್ತದ. ಬೊಕ್ಕ 21 ಜನ್ಮಲು ರಾಜ್ಯ ಪದವಿನ ಪಡೆದುಲ್ಲ. ಐರ್ದು ಬೊಕ್ಕ ಮಾಯರ್ದು ಕಲೆ ಉಂಡ. ಏರು ಅಪ್ಪ ಅಮ್ಮನ ಹೃದಯನೇರುವೆರು ಜೋಕುಲುಲ್ಲೆರು ಪಂಡ ಅಪ್ಪ ಅಮ್ಮನ ಹೃದಯನೇರುನ ಜೋಕುಲುಲ್ಲೆರು ಅಕುಲೇ ಸಿಂಹಾಸನಾಧಿಕಾರಿಯಾದ ಪುಯಿರು. ಏರು ಆಜ್ಞಾಕಾರಿಯತ್ತೋ ಅಕುಲು ಪದವಿಂದಾನೆ ಪಡೆಪೆರು. ಸೂರ್ಯವಂಶಿ ಪದವಿನ ಪಡೆಯುಡು. ಇಜ್ಜಿ ಪಂಡಿತ್ತಂಡ ನಯ ಪೈಸದ ದಾನ ದಾಸದಾಸಿನ ಪದವಿನ ಪಡೆಯುಡ. ಬಾಪ್ದಾದರ್ನ ಆಜ್ಞೆದ ಲೆಕ್ಕ ನಡಪುಜೇರು. ಬ್ರಹ್ಮನ ಮತತ ಸಹ ಮತಲ ಸಹ ಪ್ರಸಿದ್ಧವಾದಂಡು. ಶಿವಬಾಬನ ಶ್ರೀಮತಲ ಸಹ ಪ್ರಸಿದ್ಧವಾದಂಡು. ಐನೇರ್ದವರ ಬ್ರಹ್ಮ ಬೊಕ್ಕ ಶಿವಬಾಬನ ಜೊತೆ ಅರ್ನ ಸಂತಾನಯನ ಮತಲ ಸಾರಿ ಅರ್ನ ಸಂತಾನರ್ನ ಮತಲ ಸಹ ಪ್ರಸಿದ್ಧವಾದಪ್ಪು. ನಿಕುಲಿ ಶಿವಬಾಬಾ ಬೊಕ್ಕ ಬ್ರಹ್ಮ ರಡ್ಜಂತ ಮತತ ಲೆಕ್ಕಲ ನಡಪನಾಗ ಶ್ರೇಷ್ಠ ಆದುಪ್ಪರು. ಮಾತಾ ಪಿತರ್ಲ ಸಹ ಶ್ರೇಷ್ಠ ಏತ್ತು ಎಡ್ಡೆ ಧಾರಣೆಯನ್ನು ಮಲ್ಪೇರು. ಮಾತಾ ಜೋಕುಲಿಗ್ ಲ ಓದವೇರು. ಮುರಳಿ ಮಾತಾ ಜೋಕುಲ್ನಾಗ ಐತಲ್ಲ ಪೋಪುಂಡು. ಮೇರ್ನ ಪಾತ್ರನೇ ಓದವನಾದುಂಡು. ಕೆಲವು ಜೋಕುಲು ಇಂಚೊಪ್ಪಿರು ಅಪ್ಪೆ ಅಮ್ಮದುಲ ಸಹ ಎಡ್ಡೆ ಓದುವೆರು. ಶಿವಬಾಬನ ಪಾತೆರಂತೂ ಶ್ರೇಷ್ಠವಾದುಂಡು. ಅಂಡ ಮಮ್ಮ ಬಾಬರ್ದುಲ ಈ ಸಮಯಡು ಜೋಕುಲು ಬುದ್ಧಿವಂತರಾದುಲ್ಲೆರು. ಭಲೆ ಸಂಪೂರ್ಣರಂತೂ ಏರ್ಲಾತಿಜೇರು. ಒಂಜತ್ತು ಒಂಜಿ ಮುಲ್ಲುನು ತಾಗಾವಂದುಲ್ಲೇರು. ಮಾಯದ ಲಡೆಯಾವಂದುಂಡು. ದೀಪಗು ಬಿರುಗಾಳಿ ಬರ್ಪುಂಡು. ಏತು ಜ್ಞಾನ ಬೊಕ್ಕ ಯೋಗಡು ಪರ ಆ ಎಣ್ಣೆ ಇರ್ದು ನಿಕಲ್ನ ಜ್ಯೋತಿ ಜಾಗೃತ ಒಂದುಪ್ಪುಂಡು. ಒವ್ವೇ ದೀಪಡು ಎಣ್ಣೆ ಒಂತೆಲ ಕಡಿಮೆ ಆಂಡಲ ಬೊಲ್ಪು ಕಡಿಮೆ ಆದ್ ಬುಡ್ಪುಂಡು. ಕೆಲವೆರ್ನ ದೀಪ ಅಂತೂ ಮಸ್ತ್ ಎಡ್ಡೆ ಉರಿಯೊಂದುಪ್ಪುಂಡು. ಆತ್ಮ ಪನ್ಪುನ ದೀಪಗು ಬಿರುಗಾಳಿ ಬರ್ಪುಂಡು. ಬಾಬಾ ತೆರಿಪೊಯರು ಯಾನು ನಂಬರ್ 1 ಅನುಭವಿಯಾದುಲ್ಲೆ. ಶಕ್ತಿಶಾಲಿನೊಟ್ಟಿಗೆ ಮಾಯಲ ಸಹ ಶಕ್ತಿಶಾಲಿಯಾದ ಲಡೆಯ ಮಲ್ಪುಂಡು. ಬಾಬಾ ತೆರಿಪೊಯರು ಹೇ ದೀಪಲೆ ಇಂಚಿಂಚಿನ ಬಿರುಗಾಳಿಲು ಬರ್ಪುಂಡು. ಆಂಡ ಕರ್ಮೇಂದ್ರಿಯಡ್ದು ಒವ್ವೇ ಪಾಪಕರ್ಮನು ಮಲ್ಪೆರ ಬಲ್ಲಿ. ಏರೇ ಇಂಚಿನನೇ ಪಂಡೆರಡಲ ಒಂಜಿಕೆ ಬಿರ್ದು ಕೇನ್ಲೆ ನನಜಿಕೆ ಬಿರ್ದು ಬುಡ್ದು ಬುಡ್ಪುನ ಅಭ್ಯಾಸನು ಮಲ್ಪುಂಡು. ಕೋಪಲ ಸಹ ಮನುಷ್ಯನು ಸಂಪೂರ್ಣ ಸತ್ಯನಾಶ ಮಲ್ಪುಂಡು. ಈ ಪರೀಕ್ಷೆಲ ನಡತೊಂದುಪ್ಪುಂಡು. ಕೋಪದ ಭೂತಲ ಬತ್ತದು ಬಾಕಿಲ್ನ ಓಪನ್ ಮಲ್ಪುಂಡು. ಪಂಡ ಕೋಪ ಬರಿಯರೆ ಶುರು ಮಲ್ಪುಂಡು. ಬಹು ಬಹು ಪನ್ಪೆರತ್ತೆ ಪಂದು ತೂವೊಂದುಪ್ಪುಂಡು. ಒಂಜಿ ವೇಳೆ ಇರಾಂಡಲ ಬಹು ಬಹು ಪಂಡ್ರೆ ಶುರು ಮಲ್ತೆರಡ ದೀಪ ತೆಕ್ಕದು ಪೋಪುಂಡು. ಮಾಯೆ ಮಾತೆರ್ದಲ ಪರೀಕ್ಷೆ ದೆತೊಂಡುದತ್ತೆ. ಅಪಗ ತಿರಿಯೋಡಾಪುಂಡು. ಮುಕುಲ್ಡ ಕೋಪ ಅಂತೂ ಇಜ್ಜಿ. ಇತ್ತೆ ಕುಡ ಮುಕುಲ್ಡ ಕೋಪ ಬತ್ತದು ಬುಡ್ತುಂಡು. ಬಾಬನ ಕೈತಲ್ ಮಸ್ತ್ ಎಡ್ಡೆಡ್ಡೆ ಜೋಕುಲಿತ್ತೇರು. ಮಾಯದ ಬಿರುಗಾಳಿನ ಸಹನೆ ಮಲ್ಪೆರೆ ಸಾಧ್ಯವಾದಿಜ್ಜಾನು. ಆಯ್ನೆರ್ದವರ ಬುಡ್ದು ಪೋಪೆರು. ಅಕಲ್ನ ಅದೃಷ್ಟಡು ಇಜ್ಜಿ ಪಂದು ಪನೊಡಾಪುಂಡು. ಎಂಕುಲು ಪರೀಕ್ಷೆಡು ಉಂತೆರೆ ಸಾಧ್ಯ ಪುಜಿ ಪಂದು ಪನ್ಪೆರು. ಪರೀಕ್ಷೆಡು ಹನುಮಂತನ ತರಹ ಮಸ್ತ್ ಅಡೋಲಾದುಪ್ಪೊಡು. ಹನುಮಂತನಲ ಸಹ ಒಂಜಿ ಉದಾಹರಣೆ ಉಂಡು. ಅಂಡ ಈ ರೀತಿ ಏರ್ಲಾ ಇಜ್ಜಾಂಡು. ನಿಕುಲು ಜೋಕುಲೆಡ ಕುಶಿತ ವಾದ್ಯಲು ಮೊಳಗೊಡು. ಸರ್ವಶಕ್ತಿವಂತ ಬಾಬನ ಜೊತೆ ಯೋಗೊಂದೀಪುನೆರ್ದವರ ಸಹಯೋಗ ತನ್ನಾತಿಗೆ ತಿಕ್ಕೊಂದುಪ್ಪುಂಡು. ಒವ್ವೇ ಅಸ್ತ್ರಶಾಸ್ತ್ರನು ದೆತೊನುಜೇರು. ಬಾಬಾ ಮಾತಾ ಯುಕ್ತಿನ್ಲ ಕಲ್ಪವೇರು. ಬಾಬನು ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶಾಪುಂಡು. ಕ್ರೋಧಗುಲ ಸಹ ಅಂತಲುಪ್ಪುಂಡು. ಕಾಮದ ಭೂತ ಅಂತೂ ಮಸ್ತ್ ಹಾಳಾದುಂಡು. ಏರಡಲ ಕಾಮದ ಭೂತ ಕೂಡ ಪ್ರವೇಶ ಮಲ್ಪೆರೆ ಬಲ್ಲಿ. ಐನು ಯೋಗ ಬಲೊರ್ದು ದೆತ್ತು ಪಾರಡು. ಯೋಗೊರ್ದೆ ಕೋಪದ ಭೂತ ಮಸ್ತ್ ಬುರ್ದು ಪೋಡಾಪುಂಡು. ಗಳಿಗೆ ಗಳಿಗೆಲ ಬಾಕಿಲ್ನ ಓಪನ್ ಮಲ್ತೊಂದುಪ್ಪುಂಡವು. ಐಕ್ ಮಾತೆರ್ಲ ಒಂತೆ ಜಾಗ ತಿಕ್ಕುಂಡಲ ಪಂಡ ಐಕ್ ಒಲಾಂಡಲ ಒಂತೆ ಜಾಗ ತಿಕ್ಕುಂಡಲ ಉಲೈಗ್ ಪ್ರವೇಶ ಮಲ್ತು ಉಡ್ಪುಂಡು. ಈ ಭೂತ ಪನ್ಪುನ ಐನು ಕಲ್ವೇರು ಉಲೈಗ್ ಮಸ್ತ್ ಮೋಸ ಮಲ್ತು ಉಡ್ಪೆರು. ಎಂಕುಲು ಏತೊಂಜಿ ಸಾಹುಕಾರದಿತ್ತ ಪಂಚವಿಕಾರಳು ಏತೊಂಜಿ ಕಂಗಾಲು ಮಲ್ತು ಬಿಡ್ತುಂಡು. ಇಂದು ಮಾ ಇಂದೆಕ್ ಲೆಗ್ ಮಲ್ಲಾಯಿನ ಕಾಮವಿಕಾರ ಆದುಂಡು. ಪಂಡ ಇಂದೆರ್ದಲ ಮಲ್ಲಾಯಿನ ಕಾಮವಿಕಾರ ಆದುಂಡು. ರಡ್ಡನೆಯದು ಕೋಪ ಆದುಂಡು. ಈ ಕಾಮ ಇಂದೆರ್ದು ಮಾತೆತ್ತಲ ರಾಜ ಆದುಂಡು. ಇಂದೆನು ಮಸ್ತ್ ಪರಿಶ್ರಮಡ್ದು ಬುರುಡಾಪುಂಡು. ಮಸ್ತ್ ಮಲ್ಲ ಶತ್ರುವಾದುಂಡು. ಮಸ್ತ್ ತೊಂದರೆ ಕೊರ್ಪುಂಡು. ಪಾಪ ಅಬಲೇರು ಏತೊಂಜಿ ಪೆಟ್ಟು ತಿನ್ಪೇರು. ಅಕಲ್ನ ಬುಲಿಪುನು ಕೇಂದ್ರೆ ಆಪುಜಿ. ಈ ಬುಲಿಪು ಕೇವಲ ಓರಿ ಬಾಬಾ ಕೇಣ್ಣಾರಾದುಲ್ಲೆರು. ಅಂಡ ಐಟ್ಲ ಏರು ಸತ್ಯವಾದುಪ್ಪೇರೋ ಅಕುಲೇ ಕೇನ್ವೇರು ಅಸತ್ಯವಂತೆರತ್ತು ಐನೆಡ್ದವರ ಈ ವಿಕಾರ ಮನುಷ್ಯರನ್ನು ಕೊಳಕಾದು ಮಲ್ತು ಬಿಡ್ಪುಂಡು. ಕೋಪದ ರೋಗ ಹೆಚ್ಚ ಒಂದು ಉಂಡು ಪಂದಿತ್ತಂಡ ಕೋಪಲ ತಮ್ಮ ಸತ್ಯನಾಶವನ್ನು ಸಹ ಮಲ್ತು ಬಿಡ್ಪುಂಡು. ಬೇತೆಗಳನ್ನ ಮರ್ದು ಸಹ ಉಂತದು ಬಿಡ್ಪುಂಡು. ಏರು ಪೇರಾದು ಬಿಡ್ಪುಂಡು. ಐನೆಡ್ದವರ ಬಾಬರ್ದು ಏರು ಮರ್ದನು ದೇತನರ ಬರ್ಪೇರು ಅಕ್ಲಿಗ್ಲ ಸಹ ಕೋಪ ಬತ್ತನ ಮರ್ದು ಕೆಲಸ ಮಲ್ಪುಜಿ. ಅಕ್ಲ ಮಿತ್ತು ಬಂಧನ ಬತ್ತು ಬಿಡ್ಪುಂಡು. ಐದು ಬಕ್ಕ ಅಕಲ್ನ ಭವಿಷ್ಯ ಜನ್ಮ ಜನ್ಮಾಂತರದ ಅವಿನಾಶಿ ಪ್ರಾಪ್ತಿ ಉಂಟದು ಪೋಪುಂಡು. ಇಂಚ ಏರು ಪರಂಪಿತ ಪರಮಾತ್ಮರದ ಆಸ್ತಿನ ದೆತೊನ್ನೆಟ್ಟು ವಿಘ್ನ ಪಾಡುವೆರೋ ಅಕಲ ಮಿತ್ತು ಏತೊಂಜಿ ಪಾಪ ಆಪುಂಡು. ಅಕಲ್ನ ಪಾತೆರಣಕ್ಕೇನೊಚ್ಚಿ ಅಕಲು ಎಂಚ ತಮ್ಮ ಮಿತ್ತಲ ಕೃಪೆಗೆ ಬದಲಾದ ಶಾಪ ಪಾಡು ನೀರು ಏರಾಂಡಲ ಶತ್ರು ಆದುಪ್ಪಿರು ಪಂಡಿತ್ತಂಡ ಅಕಲ್ನ ಮಸ್ತ್ ಪಂಡ ಮಸ್ತ್ ಜನ ನಷ್ಟ ಮಲ್ಪೌಂಡು. ಭವಿಷ್ಯದ ವಜ್ರ ಸಮಾನ ಜೀವನ ರೂಪಿಸವನೆಟ್ಟು ಅಡಚಣೆ ಆಪುಂಡು. ಬಾಬಾ ತೆರಿಪೋಯರು ಮಹಾಪಾಪಿಲು ಮಹಾಬುದ್ಧಿಹೀನರು ಮಹಾಮೂರ್ಖರೇನು ತೂಡು ಪಂಡಿತ್ತಂಡ ಮುಲ್ಪನೆ ತೂಲೆ. ಏರಾಂಡಲ ಪತ್ರಿಕೆಡು ಉಲ್ಟಾ ಸುಲ್ಟಾ ಪಾರ್ದು ಬುಡ್ಪೇರು ಪಂಡಿತ್ತಂಡ ಮಾತೇರೆಗು ಏತೊಂಜಿ ಆಪತ್ತುಲು ಬತ್ತು ಬುಡ್ಪುಂಡು. ಮಾತೆಲ್ಲ ತೆರಿದು ಎಂಚಿರಾಂಡಲ ಅಂಚಿನ ಕರ್ಮ ಮಲ್ಪೇರು ಪಂದಿತ್ತಂಡ ಅಕಲಿಗೆ ಧರ್ಮರಾಜರ್ದು ಶಿಕ್ಷೆ ತಿಕ್ಕು. ಬಾಬಾ ತಿರಿಪೋಯರು ಇಂಚಿನ ಕೆಲಸನು ಏರ್ಲ ಮಲ್ಪೆರ ಬಲ್ಲೆ. ಇಂದೆರ್ದು ಶತ್ರು ಆದುಪ್ಪೇರು ಬೊಕ್ಕ ಅಬಲೆಯರ್ನ ಮಿತ್ತು ಅತ್ಯಾಚಾರ ಆದುಪ್ಪುಂಡು. ತರೆನು ನೆತ್ತೆರ್ದ ಒತ್ತಡ ಏರು ತರೆಟು ನೆತ್ತೆರ್ದ ಒತ್ತಡ ಏರುಂಡು ಪಂದಿತ್ತಂಡ ಆಯುಧನು ಪತ್ತದು ಕೆರೆಗಳ ಸುರು ಮಲ್ಪೇರು ಪಂಡ ಬಿ ಪಿ ರೇಜಾಂಡ ಕೆರೆಲ್ಲ ರೆಡಿ ಆದುಪ್ಪೇರು. ಐದು ಬೊಕ್ಕ ಅಕ್ಲಿನ ನೇನು ಗಂಬವು ಪಂಡ ಗಲ್ಲಿಗೇರ್ಸವೇರು. ಮುಲ್ಪಲ ಸಹ ಇಂಚೆನೆ ಅದು ಬಿಡ್ಪುಂಡು. ಕೆಲವೆರಡ ಕೋಪದ ಭೂತ ಬತ್ತದು ಬಿಡ್ಪುಂಡು ಬಂದಿತ್ತಂಡ ಮಸ್ತ್ ಜಂತ ಜೀವನದ ಪ್ರಾಪ್ತಿನೇ ಉಂತಾದು ಬಿಡ್ಪುಂಡು. ಬಾಬಾ ತೆರಿಪೇರು ಇಂಚಿನ ಅಕ್ಲಿಗೆ ಕಠಿಣ ಶಿಕ್ಷೆ ಹಾಕೊಂಡು. ಏರು ಶತ್ರುವಾದ ವಿಘ್ನ ಪಾಡುವೆರೋ ಅಕ್ಲ ಮಿತ್ತು ಮಸ್ತ್ ಪಾಪ ಏರುಂಡು. ಏರಂಡ ವೈಕುಂಠರ ಸಬೂರ್ಂಡ ಪುಡಿ ಪುಡಿ ವೈಕುಂಠದ ಮಾಲೀಕರು ಇಜ್ಜೆ ನೌಕರ ಚಾಕರರು ಇಂಚಿನ ಕೆಲಸನು ಏರು ಮಲ್ಪೇರೋ ಅಕಲು ಮಸ್ತ್ ಪಾಪಾತ್ಮರ್ಲಾಪೇರು. ಮಸ್ತ್ ಜನಕ್ಕೆ ದುಃಖನು ಕೊರ್ರ ನಿಮಿತ್ತಾದುಪ್ಪೇರು. ಬಾಬಾಗ ದಯೆ ಬರ್ಪುಂಡು ಮಾತೇರೆಗಂತೂ ಗೌರವ ಕೊಡಾಪುಂಡು. ಒಂದೇ ಮಾತರಂ ಬಂದು ಗಾಯನ ಉಂಡು. ಬಾಬಾ ಬತ್ತದ ಕಲಸನು ಮಾತೇರ್ನ ಮಿತ್ತು ದೀಪೇರು. ಅಕಲ್ನ ಮಿತ್ತು ಅತ್ಯಾಚಾರಗಳು ಮಸ್ತ್ ಆಪುಂಡು. ಐನೆರ್ದವರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲಿಗೆ ಮಸ್ತ್ ಸಹಯೋಗ ಕೊರಡು. ಒಂಜಿ ವೇಳೆ ರಾಂಡಲ ಸಹಯೋಗದ ಬದಲು ನಲ್ಲ ಉಲ್ಟಾ ಕೆಲಸನು ಮಲ್ತೆರಡ ಏತೊಂಜಿ ನಷ್ಟವಾದ ಬಿಡ್ಪುಂಡು. ಐನೆರ್ದವರ ಮಸ್ತ್ ಸುಪುತ್ರಾವುಡು ಅಸುರರೆರ್ದು ದೇವತೆಯಾದು ಮಲ್ಪೊಡಾಪುಂಡು. ಜೀವನೊಡುತ್ತಿ ಲೆಕ್ಕನೆ ನಿಖಲ್ನ ಹೊಸ ಚಿತ್ರನು ಬಾಬನೇ ರಚನೆ ಮಲ್ಪೇರು. ಕಲಾಕಾರರು ಚಿತ್ರನು ರಚನೆ ಮಲ್ಪಿರತ್ತೆ. ಏರು ಮಸ್ತಿ ಎಡ್ಡೆ ರಚನೆ ಮಲ್ಪಿರು ಅಕ್ಲಿಗೆ ಬಹುಮಾನ ದಿಕ್ಕುಂಡು. ಈ ಬಾಬಾ ತೆರಿಪೇರು ಯಾನು ಜ್ಞಾನ ಬೊಕ್ಕ ಯೋಗ ಬಲರ್ದು ನಿಖಲ್ನ ಚಿತ್ರನು ಈ ರೀತಿಯಾದ ರಚನೆ ಮಲ್ಪೇರು. ನಿಖಲು ಈ ಶರೀರನು ಬುಡಿ ಬೊಕ್ಕ ನಿಖಲಿಗೆ ಪೊರ್ಲಾಯಿನ ಶರೀರ ತಿಕ್ಕದು ಬಿಡ್ಪುಂಡು. ಮನುಷ್ಯರದು ದೇವತೆಯಾದ ಬಿಡ್ಪಾರು. ಜ್ಞಾನ ಯೋಗ ಬಲರ್ದು ನಿಖಲು ಏತೊಂಜಿ ಸುಂದ ಪೊರ್ಲಾದ ಬಿಡ್ಪಾರು. ಬಾಬನಂಚಿನ ಪೊರ್ಲು ಶಿಲ್ಪಿ ಬೇತೆ ಏರ್ಲ ಇಜ್ಜಿ. ಮನುಷ್ಯರನ್ನು ದೇವತೆಯಾದ ಮಲ್ಪುಣನೆ ಬಾಬನ ಕರ್ತವ್ಯವಾದುಂಡು. ಇನ್ನು ನಂಬರ್ 1 ಸೇವೆಯಾದುಂಡು. ಇಂದೆರ್ದು ಇಡೀ ಪ್ರಪಂಚ ಬದಲಾದ ಬಿಡ್ಪುಂಡು. ಆ ಮಧುರ ಬಾಬನ ಏರ್ಲ ತಿರಿಯೊಂದು ಜೇರು ಸರ್ವ್ಯಾಪಿ ಪಂದು ಪಂಡು ಬಿಡ್ಪೇರು. ಇಂದು ನರಕ ಪತಿತ ಪ್ರಪಂಚ ಪನ್ಪುನಲ್ಲ ಸಹ ಮನುಷ್ಯರನ ಬುದ್ಧಿರಿಜ್ಜಿ. ಇಂದು ಕೇವಲ ನಿಕುಲು ಜೋಕುಲ್ನ ಬುದ್ಧಿಡೇ ಉಂಡು. ಮಲ್ಲ ಮಲ್ಲ ಕೋಟ್ಯಾಧಿಪತಿ ನಕಲ್ನ ಮಾತೆನಲ ಕಾಸಲ ಮಣ್ಣಾದು ಪೋಪುಂಡು. ಮಾತೆರ್ಲ ಮಸ್ತು ದುಃಖಿಯಾದು ಸೈಪೇರು. ಇತ್ತೆತ್ತೆ ಮಲ್ಲ ಮಲ್ಲ ವ್ಯಕ್ತಿನಕುಲ್ಲ ಸೈತು ಬಿಡ್ಪೇರು. ಶತ್ರುತ್ವ ಕಠಿಣವಾದ ಬಿಡ್ಪುಂಡು. ಆಯ್ತ ಪಾತೆರಣಕ್ಕೇನೊಡ್ಚಿ ಮಸ್ತ್ ಹಾಲು ಸಮಯ ಬೈದನು. ಇತ್ತಿನಿಕುಲು ಜೋಕುಲು ಭವಿಷ್ಯಕ್ಕೋಸ್ಕರ ಪುರುಷಾರ್ಥನು ಮಲ್ತೊಂದುಲ್ಲರು. ಬೇತೆ ಏರ್ಲ ಭವಿಷ್ಯಕ್ಕೋಸ್ಕರ ಪುರುಷಾರ್ಥನು ಮಲ್ಪುಜೇರು. ಪುರುಷಾರ್ಥನು ಮಾಯೆ ಮರಪದ ಬಿಡ್ಪುಂಡು. ಐದು ಬೊಕ್ಕ ಎಂಚ ಪಂಡ ಅಂಚನೆ ಅದು ಬಿಡ್ಪೇರು. ಮಾಯೆ ಒಂಜೇ ಸರಿ ಮೋನೆನು ತಿರುಗದು ಬಿಡ್ಪುಂಡು. ಐನಿಡ್ದವರ ಮಸ್ತ್ ಎಚ್ಚರಿಕೆಯನ್ನು ವಹಿಸೋಡ. ಏತು ಸಾಧ್ಯನೋ ಆತು ಖುಷಿರ್ದು ಬಾಬನು ನೆನಪು ಮಲ್ಪೋಡು. ಎಂಕುಲು ಬಾಬರ್ದು 21 ಜನ್ಮದ ಸುಖದ ಆಸ್ತಿಯನ್ನು ಪಡೆಯೊಂದುಲ್ಲ. ಬಾಬನ ನೆನಪು ಮಲ್ಪುನೆರ್ದವರ ಖುಷಿ ಆಪುಂಡು. ಆರೆ ಈ ಕಣ್ಣರ್ದು ಮಹಲ್ ಇಂಚಿನೇನು ಪಂಡ ಅಕಲು ಈ ಕಣ್ಣರ್ದು ಮಹಲ್ ಇಂಚಿನೇನು ತೂನಗ ಖುಷಿ ಆಪುಂಡು. ನಿಕುಲು ದಿವ್ಯ ದೃಷ್ಟಿರ್ದು ಅತನ ಜ್ಞಾನದ ಮೂಜಿನ ನೇತ್ರದ್ದು ಎಂಕುಲು ಬಾಬರ್ದು ಸುಖದ ಆಸ್ತಿನ ದೆತೊಂದುಲ್ಲ ಪಂದು ತೆರಿಯೊಂದಾರು. ಅಂಡ ಬಾಬನ ಮತದಲೆಕ ನಡಪನಗ ಮಾತ್ರ ಬಾಬಾ ಏತೊಂಜಿ ಎಚ್ಚರಿಕೆಯನ್ನು ಕೊರೊಂದುಪ್ಪೇರು. ಜೋಕುಲೆ ಶ್ರೀಮತದ ಅನುಸಾರ ಮಸ್ತ್ ಮಧುರವಾದ ಮೌನವಾದ ಉಪ್ಪುಲೆ. ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ. ನಿಕುಲು ಜೋಕುಲ್ನಂಚಿನ ಸೌಭಾಗ್ಯಶಾಲಿಲು ಈ ಸೃಷ್ಟಿಡ್ ಏರ್ಲ ಇಜ್ಜೆರ್. ನಿಕುಲು ಸ್ವರ್ಗದ ಮಾಲೀಕಾವೊಂದುಲ್ಲಾರ್. ಇಂದು ಸಹ ನಿಕ್ಲೆಗ್ ಗೊತ್ತುಂಡು. ಕಲ್ಪದ ಪಿರವುಡು ಏರ್ ರಾಜಯೋಗನು ಕಲ್ಪದೆರೋ ಆರೇ ಕಲ್ಪವೆರ್. ನಿಕುಲು ತೂಪರ್ ಮಾರ್ಗದರ್ಶಕನು ಸೇವೆನು ಮಲ್ತುದು ಪೂನು ಅಂಚನೆ ಮೊಗ್ಗುನು ಮಾಲೀಕನ ಕೈತಲ್ ದೆತೊಂದು ಪೋಪೆರ್. ಆಯುರ್ದ ಬೊಕ್ಕ ಅಕ್ಲೆಗ್ ಸೇವೆದ ಅವಕಾಶಲ ಸಹ ತಿಕ್ಕುಂಡು. ಜ್ಞಾನಲ ಮಸ್ತ್ ಸಹಜವಾದುಂಡು. ಈ ಜೀವನನು ಅಮೂಲ್ಯ ಜೀವನ ಪಂದ್ ಪನ್ಪೆರ್. ಕಲ್ಲುರ್ದು ವಜ್ರ ಸಮಾನ ಬಡವೆರ್ದು ಸಾಹುಕಾರರಾಪರ್. ಅತೀಂದ್ರಿಯ ಸುಖಮಯ ಜೀವನನು ತೂವೊಡು ಪಂದಿತ್ತಂಡ ಗೋಪ ಗೋಪಿಯರನೆ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಐನೆರ್ದವರ ವಾ ಗೋಪ ಗೋಪಿಯರು ಎಂಚ ಬಾಬಾ ಇಂದು ಮಲ್ಲ ಲಾಟರಿ ಪಂದ್ ತೆರಿಪದೆರ್. ಬಾಬಾ ಸ್ವರ್ಗದ ರಚಯಿತ ಆಪುನೆರ್ದವರ ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪುನಿ ಮಸ್ತ್ ಸಹಜವಾದುಂಡು. ವಿಶ್ವದ ಮಾಲೀಕ ಆಪುನ ಕಡಿಮೆ ಪಾತೆರದಾನೆ. ಅಲ್ಪ ಬೇತೆ ಒವ್ವೆ ಧರ್ಮ ಉಪ್ಪುಜಿ. ಜೋಕುಲು ತೆರಿಯೊಂದು ಬಿಡ್ತೇರು ಎಂಕುಲು ಅರ್ಧಕಲ್ಪ ಮಸ್ತ್ ಪ್ರಕಾರದ ದುಃಖನು ತೂತ ಇತ್ತೆ ಮಸ್ತ್ ಎಡ್ಡೆ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಈ ಪ್ರಪಂಚಡ್ ಏರ್ಲ ಸುಖಿಯಾದುಪ್ಪೆರೆ ಸಾಧ್ಯ ಇಜ್ಜಾಂಡ ಸತ್ಯಯುಗಟ್ಟು ಮಾತೆರ್ಲ ಸುಖಿಯಾದುಪ್ಪೆರು. ಇಂಚಿನ ಸುಖತ ರಾಜ್ಯಡು ಶ್ರೇಷ್ಠ ಪದವಿನು ಪಡೆಪುನಿಟ್ಟು ಮಸ್ತ್ ಮಜಾ ಆದುಪ್ಪುಂಡು. ಮಲ್ಲ ಯುದ್ಧಡು ಗಳಿಗೆ ಗಳಿಗೆಲ ಪೆಟ್ಟುನು ತಿನ್ನೊಂದು ಬೂರೊಂದುಪ್ಪೆರೆ ಬಲ್ಲಿ. ವಿಕಾರಡು ಬೂರುವೆರ್ ಪಂದಿತ್ತಂಡ ಒಂಜೇ ಸರಿ ಜೋರಾದ್ ಪೆಟ್ಟು ಬರುಂಡು. ಕೋಪಲ ಸಹ ಮಸ್ತ್ ಹಾಳಾದುಂಡು. ಐನೆರ್ದವರ ಗಳಿಗೆ ಗಳಿಗೆಲ ಪೆಟ್ಟುನು ತಿಂಡವಲ್ಲಿ. ತಿಂದಂಡೆ ಆಂಡ ತಿರ್ತು ಬೂರುವರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಳಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಮಿತ್ತು ಕೃಪೆ ಬದಲಾದ ಶಾಪ ಆಪುನಂಚಿನ ಒವ್ವೇ ಕರ್ಮನು ಮಲ್ಪೆರೆ ಬಲ್ಲಿ. ಏಪಲ ಒವ್ವೇ ಭೂತಗು ವಶಾದ ಶತ್ರುವಾದುಪ್ಪೆರೆ ಬಲ್ಲಿ. ರಡ್ಡ್ ಶ್ರೀಮತ ತಲೆಕ ಮಸ್ತ್ ಮಸ್ತ್ ಮಧುರವಾದುಪ್ಪೊಡು ಮೌನವಾದುಪ್ಪೊಡಾಪುಂಡು. ಮಸ್ತ್ ಮಧುರ ಸ್ವಭಾವರ್ದು ಪಾತೆರೊಡಾಪುಂಡು. ಏಪಲ ಸಹ ಕಾಮ ಕ್ರೋ ಅತ್ತಂಡ ಕ್ರೋಧಗು ವಶಾದುಪ್ಪೆರೆ ಬಲ್ಲಿ. ವರದಾನ ಸರಳ ಸಂಸ್ಕಾರದ ಮುಖಾಂತರ ಎಡ್ಡೆ ಹಾಲದ ಆಕರ್ಷಣೆರ್ದು ದೂರ ಉಪ್ಪುನಂಚಿನ ಸದಾ ಹರ್ಷಿತೋತ್ಪೂರ್ತಿ ಭವ. ತಮ್ಮ ಸಂಸ್ಕಾರನು ಈತ್ ಸರಳ ಮಲ್ತೊನ್ಲೆ ಒಯ್ದು ಮಾತಾ ಕಾರ್ಯ ಮಲ್ತೊಂದಿತ್ತಂಡಲ ಸಹ ಸರಳವಾದುಪ್ಪರು. ಒಂಜಿ ವೇಳೆ ಸಂಸ್ಕಾರ ಟೈಟ್ ಆದುಪ್ಪುನಗ ಸಂದರ್ಭಗುಲ ಸಹ ಟೈಟ್ ಆದು ಬಿಡ್ಬುಂಡು. ಸಂಬಂಧ ಸಂಪರ್ಕಡು ಬರ್ಪುನಕುಲು ಸಹ ಟೈಟ್ ವ್ಯವಹಾರ ಮಲ್ಪೇರು. ಟೈಟ್ ಪಂಡ ಒಯ್ದಾಟ ಅತ್ತಂಡ ಎಳೆದಾಟ. ಐನೆರ್ದವರ ಸರಳ ಸಂಸ್ಕಾರದ ಮುಖಾಂತರ ಡ್ರಾಮದ ಪ್ರತಿ ದೃಶ್ಯನು ತೂವೊಂದು ಎಡ್ಡೆ ಬೊಕ್ಕ ಹಾಳದ ಆಕರ್ಷಣೆದ ದೂರ ಒಪ್ಪುಲೆ. ಎಡ್ಡೆದ ಕಡೆ ಆಕರ್ಷಣೆ ಮಲ್ಪುಲೆ, ಹಾಳದ ಕಡೆ ಹೆಜ್ಜೆ ಪಂದತ್ತು ಅಪಗ ಆಕರ್ಷಿತರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಏರು ಸರ್ವ ಪ್ರಾಪ್ತಿರ್ದು ಸಂಪನ್ನಾದುಲ್ಲೇರು ಅಕುಲೆ ಇಚ್ಛಾ ಮಾತ್ರಂ ಅವಿದ್ಯಾ ಆದುಪ್ಪೇರು. ಅಚ್ಚ ಓಂ ಶಾಂತಿ.